ಪ್ರಥಮಡು ಮಹಾಗಣಪತಿ ದೇವರೇ ನೆನವಾರಿಕೆ ಮಲ್ಪ ಬಂದು ಉದಿರಿಪಾದೆ ಸೋಮನಾಥ ದೇವರೇ ಚಿತ್ತಸಿಲಿವಾಡ ಮಲ್ಪ ಬಂದು ಗ್ರಾಮಧಿಕಾರಗ ಬನ್ನಗ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಮನಸ್ಸಂದ ಮಲ್ಪ ಬಂದು ಶ್ರೀರಾಮ ದೇವರನ ಬಲವನಿಗೆ ತಂದು ನನ ಗ್ರಾಮಧಿಕಾರಡು ತುಂಕನಂದ ಬುಜ್ಜಾಲ ವೈಭವ ರಾಜ್ಯಭಾರ ಮಲ್ಪ ಮತ್ರ ಮಲ್ರಾಯ್ ಜಿಮಾದಿ ಮಂಟನ ಕರ್ತಾದ್ವಾಮದ ಧರ್ಮನಂದ ಮಲ್ಪ ಒಂದು ನನವತಪ್ಪರಂಚಿತ್ನ ಪೊರ್ತು ನಾರಲಗುತ್ತದ ಅಧಿಕಾರದ ಬಿಟ್ಟಡು ಮೆರೆಯುತ್ತನ ವರಿನಾರಲ್ತಾಯನ ಧರ್ಮನಂದ ಮಲ್ಪ ಒಂದು ನಾನಾ ಪ್ರಕಾರವಾದ ಸ್ಥಳಟ್ಟು ಬೆರೆಪನ ನಾಗದೇವರೇ ಚಿತ್ತಸಿಲಿಪಾಡ ಮಲ್ಪ ಒಂದು ಕುಟುಂಬದ ನಾಗದೇವರೇ ಸಾರಥ್ಯ ಮಲ್ಪ ಒಂದು ಪೂರ್ವ ಹಿರಿಯಾಕಲ ಧರ್ಮನ ಮೇಲೆ ಸರಂಗತಿ ಒಂದು ಕಿರಿಯವಾರಿ ಸಂಸಾರದ ಭಕ್ತಿನಂದ ಮಲ್ಪ ಒಂದು ತಗೆ ತಂಗಾಡಿ ಶಕ್ತಿಲಿನ ಶ್ರೀಪಾದುಕು ತರದಗ್ಗಾದ ಪ್ರಾರ್ಥನೆ ಮಲ್ತೊನ್ನಿ ರಜದಾಗಿರಿ ಬಡಿಯರು ತೀರ್ಥಭೂಮಿ ಮಂಡಾಲೋ ಜತಪತ್ರಂಚಿತ್ನ ಕಾಲ ಬಡ್ಡಕಟ್ಟೆ ರಾಯರಚಾವಡ್ಡಿ ವಿಜಯದುರ್ಗಿನ ಬಲತ್ತಮಾಗಡು ಮೆರೆಯೊಂದು ಪಂಚಿತ್ನ ಕಾಲಡು ತಗೆ ತಂಗಾಡಿಂದ ಪಡಪ ಒಂದು ನಾನಾ ಪ್ರಕಾರವಾದ ತೆನ್ಕರಾಜ್ಯಡು ಕಲ್ಲುಟ್ಟಿ ಮಂಜೂರ್ಲಿ ಬಡಕರಾಜ್ಯಡು ವೃತ್ತ ಮಂಜೂರ್ಲಿ ಪಂಪುಟ್ಟ ನಿರ್ಧಾರ ಮಲ್ಪ ಒಂದು ಆನಿದ ಕಾಡು ಕಟ್ಟಂಡ ರಡ್ಡನೇಮ ವೈತಂಡ ಹೊಂಜಿ ಓಮ ಕುಲ್ಲುಣಂಜಿ ಕತ್ತರಿ ಮಂಚವು ಕಡತನಂಜಿ ಕರಿಯಾ ಪಂಪುಣ ನಿರ್ಧಾರ ಮಲ್ಪ ಒಂದು ಎಲ್ಲೇ ಸಾರ್ಲೆ ರಾಯರಿಂದಾಲ ಕರ್ಪೆನ ಉಂದಾರದ ಕಟ್ಲಕರಿ ಪಾವನ್ ಬತ್ತಿನ ಸತ್ಯಮಾತ್ಮದ ಕಳೆಗಳು ಹಲವು ಕಡೆ ಕೆಲವಾರು ಸಾನ್ನಿಧ್ಯ ನಿರ್ಧಾರ ಮಲ್ಪ ಒಂದು ಪಾಪದ ಕುಟುಂಬ ರಾಶಿಪತ್ತಾದ ಕುಟುಂಬಾಧಿಕಾರದ ಸತ್ಯಲೊಂದು ಪಂಪಾವನ್ ಬತ್ತಿನ ಏನಿಕಾರಡು ನಾರ ಉತ್ತದ ಅಧಿಕಾರಡು ಮಾಯಲ ಮೆರೆತಂದು ಬೈದರೆ ಪಂಪುಣ ನಿರ್ಧಾರಿಗಳ ಮಾಯಾಚಿತ್ತೋ ಗೋಚಾರತ್ರ ನನ್ನ ಇನ್ನಿತ ಆತಿನ ಮಾನಿಗೋ ಕಾಲಾದಿಪೊಂಡು ವರ್ಷಾದಿಬೋದು ಕಾಲಾದಿವನ್ನಗ ತಂಕುಳ ಆರಾಧನೆ ಕರ್ತಂದು ಬತ್ತಿನ ಎನವೆಲ್ಲ ಸತ್ಯೊಲಿನ ಅರೆಮುಕ್ಕಾಲಿಗಳಿಗೆ ಲಕ್ಷ್ಮೀನಾರಾಯಣ ದೇವರೇ ಜಾಲಂಗೋಣಗೊಳ್ಳಿಪ್ಪಡು ಅಭಯದ ಗಂಧ ಬೆರಿಸಾಗುಪ್ಪ ಸತ್ಯೊರಡ ಬತ್ತರು ತಂಕಲ ಕಷ್ಟಾಪನ್ ಪಡೆತನ್ನ ಅಪ್ಪಲಕ್ಕಂತಿನ ಸತ್ಯ ತಮ್ಮಲಕ್ಕಂತಿನ ಸತ್ಯೊರಡ ಬಣ್ಣದು ನಿವೃತ್ತದೊಂಜಿ ಸಾಧಕೆ ನೋಡದು ಪನ್ಪಾದ ನಟ್ಟದ ಬಾಲ್ಯಲಿನ ಬರಬರ್ಪಾದ ಮಲ್ಪನಂಚಿತ್ರ ವಿಜಯಾರ್ಚನೆ ಶಾಸ್ತ್ರ ಬಗೆದ ತಪ್ಪು ಇತ್ತನ್ನಾಡ ಅಧಿಕಾರ ಕೊಂಡಾಡೊಂದು ಬತ್ತಿನ ಗ್ರಾಮಾಧಿಕಾರಡು ದುರ್ಗಾ ಪರಮೇಶ್ವರಿ ಬಾಲಭಂಡಾರು ಸತ್ಯಮಲ್ಪ ಆದುಕುರ್ಲಪ್ಪ ಇನಿತಾದಿನ ಮಾನಿಗ ಏನು ಪಂಪಣ ಪಾರಿಯತ್ತನ್ನ ಪೂರ್ವ ಹಿರಿಯಾಕಲು ವೈದ್ಯರಮಾನ ಸಿದ್ಧಮರ್ಥ ವೈದ್ಯರು ಪಂಪ ಪಾರಿಭಿನ್ನ ಮಲ್ತೊಲ್ಲ ನಾರ್ಲ ಗುತ್ತದ ಹಿರಿಯಾಕು ಪಂಪ ಪಾರಿಭಿನ್ನ ಮಲ್ತೊಲ್ಲ ಇಲೆ ಸಾರ್ಲೆ ರಾಯರಿಂದಾಲೆ ಕರ್ಪೆನ ಒಂದರದ ಪಾರಿಭಿನ್ನ ಮಲ್ತೊಲ್ಲೆ ಬಂಟ್ವಾಳ ಸಾರಸೀಮೆ ಬರ್ಪಣಚಿತ್ರ ಕಾರಡು ಪೊನ್ನಂಗಿಲ ಬರಿಕೆಡು ಆನಂದ ಕಾರಡು ವೀರಣ್ಣ ವೈದ್ಯ ಪಾರಿಭಿನ್ನ ಮಲ್ತೊಲ್ಲೆ ಕುಪ್ಪೆಡದ ಬರಿಕೆ ಬಟ್ನಾಗ ಚೆನ್ನು ವೈದ್ಯ ಮಂಜು ವೈದ್ಯ ದುಗ್ಗು ವೈದ್ಯ ಇತವಾರಿ ಕರ್ತವೆ ಸೋಮ ವೈದ್ಯ ಬಟ್ನ ಪಾರಿಭಿನ್ನ ಮಲ್ತೊಲ್ಲೆ ನಾಲ್ವರ್ಣ ಬದನಾಜಿ ಮಂಗಡ 32 ವರ್ಗದ ಪಾರಿಗೆ ಹೊರಂದು ಈ ಪರ್ತೃ ಆಕಾಶಕಾಗಿಡು ಗಗನ ಸಂಚಾರಗಿಪ್ಪನ ದೈವ ಆಕಾಶ ಬುಡ್ಲೆ ಭೂಮಿಗಾಲೆ ಭೂಮಿ ಬುಡ್ಲೆ ಶತಮಾತ ಬುಡ್ಲೆ ಕಟ್ಟಾಯಿನ ಚಿತ್ರ ಚಾವಡ್ಲೆ ಕಟ್ಟಾಯಿನ ಚಿತ್ರ ಚಾವಡೆ ಬಡೆ ಬಾಡಿನ ಚಿತ್ರ ಬಾರಂಗಿ ಮಂಚಾಡು ಬಾರಂಗಿ ಮಂಚಾ ಬುಡ್ಲೆ ಏರಾಯಿನ ಚಿತ್ರ ಮುಗಮೂರ್ತಿರಾಲಿ ಏರಾಯಿನ ಚಿತ್ರ ಮುಗಮೂರ್ತಿ ಬುಡ್ಲೆ ಏರಾಯಿ ಬಲಿಟಾಲಿ ಏರಾಯಿ ಬಲಿ ಬುಡ್ಲೆ ಎಂಕಿಲ್ಲ